ತಾವರೆ ಕೆಲವು ಉಂಟು. ಮಸ್ತಿ ಮಾತಾರಿಗಳ ನಮ್ಮ ಕುಂಬ್ಳದಲ್ಪ ಕೊಡಂಜಿ ಟೆಂಪಲ್ ಬತ್ತ ವಿಷ್ಣು ದೇವರನ್ನ ಬದುವಲಿ ಬಲೆ ಮತ್ತು ದೇವಸ್ಥಾನದ ಲೇಪೋದು ಅಕ್ಕ ಪದಗುಲಿ ಡ್ರೆಸ್ ತಮ್ಮತ್ತ ಮುಂಚಿತ ನಮ್ಮ ಸೈಡ್ಲು ಪೂರ ದೇವಸ್ಥಾನ ನೋಡ್ಬಾರ್ದ ಲೈಕ್ ನಮ್ಮ ದೇವಸ್ಥಾನದಲ್ಲ ಪೂರ ಪೂರ ಕೈ ಮುಗಿದು ಬರ್ಬತ್ತ ಸ್ವಲ್ಪ ತಾವರೆ ಮತ್ತೊಂದು ತೋಲಿ ಇಮೇಟ್ ತಾವರೆ ಕೆಲವು ಉಂಟು. ಇತ್ತ ಬೊಕ್ಕ ಅಲ್ಪ ಕೆರೆ ಅಂದು ಬಲೆ ಕೆರೆ ತಂಚಿ ಹೋದರ್ಕ ದೇವಸ್ಥಾನದ ಮಸ್ತ್ ವರ್ಷದ ಇತಿಹಾಸ ಮರಣಿ ಜಾತ್ರೆ ಇತ್ತಂಗೆ ಜಾತ್ರೆ ಪೋಯ್ ತಿಂಗಳದ ನಾಯಿ ಮಸ್ತ್ ಜನ ಪೇರ್ಕಂಗೆ ದೇವಸ್ಥಾನ ಜಾತ್ರೆಗಳ ಕೆರೆ ತಂಚಿ ಹೋದರ್ಕ ಭಯಂಕರದು ಮುನ್ನ ಮಾತ್ರ ಸ್ವಲ್ಪ ನಮ್ಮ ಸೈಡೆಲ್ಲ ಜಾಸ್ತಿ ಅಂತ ఏమండు
ಉಂಟು ಬದುದಾ ತೋಡ್ಕಾದು ಬೋದಿ ಅವಾಗಲೇ ಚೂರಾಗಲ್ಲ ಬೋಲಿ Awal papir itu, abang balik punya kamar lo. ಪಂಜೆ ಆಮೇಲೆ ಕಿನ್ನುಂಡು ಬಲ್ತು ಬಲ್ದ ಆಮೇಲೆ ಎತ್ತಾನ ಮುಲ್ಪನ ಇತ್ತಾನೆ ಆಮೇಲೆ itu jatuh ke udah ini telepon ಬಲ್ತು ನಾವು ಅಷ್ಟು ದೇವಸ್ಥಾನ ಮತ್ತು ಬರ್ತದೆ ಕೈ ಬರೋ ಮುಗಿದ ಸುದೇ ತಂಚಿ ಅಲ್ಪ ಆಮೇಲೆ ಮಸ್ತ್ ಇತ್ತಂತ ಇವತ್ತು ಯಾರು ಜನಕ್ಕೂ ಪೂರ ಅಲ್ಪ ಬರೀ ಇಟ್ಕೊಂಡ ಅಲ್ಪ ಬರೀಕ್ ನಾ ಜಾತ್ರೆ ದಪ್ಪ ಮಾದ ತಿಂಡಿ ಪೂರ ಪಾಡ್ಬೇಕು ಈಗ ಅಂಚ ತಿಂಡಿ ಪಾಡುವರ ಅಂದ್ ಬರ್ಪ ಬರೀಕ್ ತಿಂಡಿ ಸ್ವಲ್ಪ ಜಾತ್ರೆ ದಪ್ಪ ಮಾತ್ರ ತಿಕ್ಕೊಂಡು ಜನ ತಿಕ್ಕುಜಿ ಅಲ್ಪ ನಮ್ಮ ಮೈಕಾಡು ಪೋಯಿನ ದೇವಸ್ಥಾನ ಅಂಚೇನೆ ಅಲ್ಪ ಅಂಗಡ್ಡಿ ಪೂರ ತಿಕ್ಕುಜಿ ಜಾತ್ರೆ ದಪ್ಪಕ್ಕೆ ತಿಂಡಿ ಪಾಡಲಿಗೆ ಸೊ ಈ ಬ್ಲಾಗ್ ನಿಕ್ಲೆ ಇಷ್ಟ ಆದಿತ್ತು ನೆನ್ನೆ ಸ್ವಲ್ಪ ನಾನು ಕೂಡ ಟೆಂಪಲ್ ಹೋದ ಅಲ್ಪ ತಿಕ್ಕುವೆ